ಬಾಲ ಗುಲ್ತೊಂದು ಕಡಿಕೆ ಅದಕ್ಕೆ ಪಾಪ ಬಾಲ ಮಿಸ್ ಆದಿತ್ತು ಆ್ಯಕ್ಚುಲಿ ಆ ಬಾಲ್ ಮಿಸ್ ಆದಿತ್ತು ಪಾಪ ಮಸ್ತ್ ಓಡಿದಿತ್ತು ನಿಕ್ಲಿಕ್ಕಲು ಬಣ್ಣಾಗ ಜೋಕ್ಲನ್ನು ಬಾರಿ ಜಾಗ್ರತೆ ಅಂತ ಯಾರು ಬೋದು ಕುಂಟದ ಅಂಗಡಿ ಇಲ್ಲ ಕ್ಲಿಪ್ಪದ ಅಂಗಡಿ ಇಲ್ಲ ಉಂಟು ಜಕಾಡಿಂಚ ರನ್ನೊಂದು ಇಲ್ಲಿ ಬಾಟಾಡ ಟ್ವಿಸ್ಟರ್ ತಿನ್ನೋಡೊಂದು ನಮಸ್ಕಾರ ಇರ್ತಾರೆ ನಮ್ಮ ಮಾರ್ರೆ ಅಂಕುಲ್ ಮೂರು ಬಾಟಾಟ ಟ್ವಿಸ್ಟರ್ಗೆ ಕಾತೊಂದಿಲ್ಲ ಕಿರಪೊಡಿ ಅವು ಬಾಟೋಟದ ಟ್ವಿಸ್ಟರ್ ಅಯ್ಯವ ಒಂಜಿ ಮಂಡೆ ಬೋಡ ಇರೇ ಕೂಡ ಇರಗಲ ಬೋಡ ಯಾವ ಮೇರೆ ಇಜ್ಜಿ ಬಂದು ಕಾಸು ಸುಮಾರು 15 ಇರ್ತದೆ ಮಾತಾಡಲ್ಲ ಕುಂಟದ ಎತ್ತಿನಲ್ಲ ಉಂಟನೆ ಮಾತಾ ಮೇರೆ ಕಾಸಿಜ್ಜಿ ಬಂದು ಸುಮಾರು ಐಟಮ್ നല്ല പോയാര മനസ്സിജ്ജി ಸೊ ಯಾನೊಂಜಿ ಒಂಜಿ ಕೂಲಿಂಗ್ ಗ್ಲಾಸ್ ಇದ್ದುಂಡೆ ಮಕ್ಕಳ ಶಾಪುಡು ಪೋಳಲ್ಲಿಟ್ಟು ತಿರುಗಿ ಒಂಜಿ ಸುತ್ತು ಬನ್ನಾಗ ಸಾಕಾಂಡು ಈ ಸರಿ ಮಸ್ತ್ ಮಲ್ಲಲು ಇಂಕ ಇಂಡೆ ಒಂಜಿ ಜ್ಯೂಸ್ ಬರ್ಕ್ ಅದು ಜ್ಯೂಸ್ ಕರ್ಮದ ಜ್ಯೂಸುಲ ಚರ್ಮುರಿಲ ಪಾಪ ಲೈಕ್ ಮಂತ್ ಗೊತ್ತೇರಿ ಚೆನ್ನ ಗುರ್ತಂದಾರೆ ಅಂಚೆ ಇವರು ಕಡ್ಲೆ ಮಾತ್ರ ಜಾಸ್ತಿ ಬಾಡ್ದೆ ರೋಜು ಶೋಕ ಆತ ರೆಡ್ಡಿ ಆಯ್ತು ಚರ್ಮುಟ್ಲ ತೆಂಕ ಪಾಪ ಕೊಡೊಂಜಿ ಎಕ್ಸ್ಟ್ರಾ ಜ್ಯೂಸ್ ಕೊಡಿ ಅವು ಭಾರಿ ಖುಷಿ ಆಯ್ತು ಸೊ ಮೂಲಂಜಿ ಚರ್ಮುಲ್ಲ ತಿಂದಿದ್ದ ಪಿದಾಡಿ ಬೇಡ ಚೆಂಡು ದಂಡದ ಲಾಸ್ಟ್ ಹೋಗಿಡು ಮೂಲು ಜಾತ್ರೆ ನೆನಪಂದು ನನ್ನ ಮೂಲು ಕ್ಲಾಸ್ಮೇಟ್ ಸಿಕ್ಕಿದ್ದಾರೆ SNS ಕಾಲೇಜ್ ಒಟ್ಟಿಗೆ ಇದ್ದೀನಿ ಗುರುಕೃಷ್ಣ ಅಂದು ಕಾರಣ ಹೋಟೆಲ್ ಉಂಟು ಪಂದ್ರಂಗಿಡಿ ಮಾತಾಡಲ್ಲ ಪೋಲೆ ಮಕ್ಕಳು ಮಾತಾಡಲ್ಲ ಮದ್ಮೆ ಆದಿತ್ತ ಸೆಟ್ಲ್ ಆಗ್ತಾರೆ ಮಾರು ಎಂಕೈ ಬಾಕಿ ಜೂನಿಯರ್ ಗುರುಕೃಷ್ಣ ಮೂಲು ಮೂಲು ಇದು ಬಾಕಿ ಆತೀನಿ ಎಂಕಲೇ ಅಂದು ನಾಡು ದೀತಾರೆ ಅಂದು ಏರು ಗೊತ್ತಿತ್ತಾರಪ್ಪ ಅಣ್ಣ ನನ್ನ ಪೂರ ಓಲು ನಾಡು ದೀಪ ಒಲ್ತುಂಡು ನಾಡು ದೀಪ ಪೂರ ಸೆಟ್ ಆದಿಪ್ಪುಂಡು ಬಾಯಿ ಬಿಡ್ತಿದ್ದೀರಿ ಮಾತ್ರ ಸಂದೇಶ ಆತೆ ಅಂಚದಾಲಜಿ ಅಂಚ ಎನ್ನೊಂದು ಕ್ಲಾಸ್ ಮಾಡಿದ್ದಕ್ಕೆ ಭಾರಿ ಖುಷಿ ಆನು ಜಾತ್ರೆದವಳು ಸುಮಾರು ತಗೊಂಡು ಇಂಚ ತಿಕ್ಕೊಡು ಯೋಚನೆ ಅಂತಂದುಂಡು ತಿಕ್ಕೆಲ್ಲ ಒಂದಿಜ್ಜಿ ಜ್ಯೂಸ್ ಬರ್ಕಣ ಕೆಲವು ಆಣು ಇದನ್ನು ಬಾರ ಯೋಚನೆ ಇನಿ ಈ ಮೇತ ಗಂಡ ಬಚ್ಚಬೇಕು ಮಾತು SNS ಮಾತೆಲ್ಲ ತಿಕ್ಕೋದಿಲ್ಲೇರಿ ಇಂದು ಎನ್ನ ಜೂನಿಯರ್ ಬರದೇಶಿ ಕಾರಣ ಫ್ರೆಂಡ್ ಮಾತೆಲ್ಲ ಕಾಲೇಜ್ ಬೇಕಾದ್ರೆ ತಿಕ್ಕೋದಿಲ್ಲ ಓಲ್ಡ್ ಈಸ್ ಗೋಲ್ಡ್ ಸರಿ ಬಾಯ್ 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 ಬಾಯ್